ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಯಾನು ಎನ್ನ ಅಮ್ಮನಿಲ್ಲ ಪೊಪ್ಪೆ ದ್ಯಾಪಂಡ ಇನಿ ಎಂಕಲ ಇಲ್ಲಾಡು ತಂಬಿಲ ಇನಿ ಅತ್ತ ಎಲ್ಲೆ ತಂಬಿಲ ಅಂಚದು ಇನಿ ಇತ್ತೆ ಪೋಪಿನ ಮಧ್ಯಾಹ್ನ ಆತನು ಮಧ್ಯಾಹ್ನ ಅಡೆ ಪೋನಾಗ 1 ಗಂಟೆ ತಾಜಿ ಮೂಡು ಅಂಚದು ಅಲ್ಪದ ಏನು ಪೂರ ಎಂಕಲ ಇಲ್ಲಾಡು ದೈವಲ್ನ ದೈವಲುಲ್ಲ ಆಂಡ ಟೂರ್ ಮಲ್ಪ ಹೋಮ್ ಟೂರು ಆಂಡ ಬೊಕ ಅಲ್ಪದ ಅಗೆಲೆ ಎಂಚ ಮಲ್ಪುನು ಎಂಚ ಬಲಸ್ವೀರ ಪೂರ ನಿಕ್ಲಿಗೆ ನಿಕ್ಲಿಗೆ ಬಿಕಳಕ್ಕೆ ತೋಜವ್ಯಾನು ಏತು ದೈವಲುಲ್ಲ ಅಂದ ಪನ್ಪ್ಯಾನು ಅಂಚನೆ ಚಾನಲ್ಗೆ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಒಂಜಿ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಯಾನು ಬಂಗ ಬತ್ತದ ವಿಡಿಯೋ ಮಲ್ತೊಂದಿಲ್ಲ ಮತ್ತು ಬೂವಿನ ಪೂರೆಲ್ಲ ಲೈಕ್ ಮಲ್ಪಲೆ ನಿನ್ನ ಚಾನಲ್ಗೆ ಎನ್ನ ವೀಡಿಯೋಸ್ಗೆ ಲೈಕ್ ಮಲ್ಪಲೆ ಅಂಚನೆ ಯಾನಿತ್ತೆ ಇಲ್ಲ ಪೋಪೇನು ಇಲ್ಲ ಪೋದವಕ್ಕ ಅಲ್ಪದ ನಾನು ಮಲ್ಪೆ ಅಲ್ಪ ಫುಲ್ ತಯಾರಿ ಪೂರ ತಯಾರಿ ಮಸ್ತ್ ಅವರಣ್ಣ ಅಂಚದು ಅಂತೆ ಬಿಸಿ ಇಲ್ಲ ಅಂಚೈತೆ ಎಂಗ್ಳು ಪೋಪ ನನ್ನ ಪೋದಬೇಕ ಅಲ್ಪ ಏನ ಪೂರ ಆಪುಂಡು ಪಂದಿಗ್ಲೆ ತೋಜ ಮಾತಾಡಲ್ವಾ ಯಾನು ಇಲ್ಲಗಂತೂ ಬತ್ತು ಮುಟ್ಟಿಯ ಮುಡದಾಯ್ಬೇಕಂದು ಪೂರ ತಾರಾಯಿ ಪೂರ ಕಲೆದು ಪೂರ ರೆಡಿ ಮಾಡ್ತದೆ ಅದೀತದು ಅಂಚನೆ ಸುಮಾರು ಮಸ್ತ್ ಬೇಲೆಲ್ಲ ಉಂಡು ನನ್ನ ಪೂರ ಇಲ್ಲಿ ಪೂರ ನಿರ್ಮಲ ಮಲ್ಪರೆ ಉಂಡು ಆವಿಡ್ದು ಬಕ್ಕ ದೀಪ ಒಂದು ಪೂರ ದೆಕ್ಕರೆ ಉಂಡು ಮಸ್ತ್ ಬೇಲೆ ಪೂರ ಮಸ್ತ್ ಉಂಡು ಒಂದು ತುಲೆ ಎಂಕಲ್ನ ದೈವದ ಓ ಪೂರ ಉಂಡಂದಿಕ್ಲೆ ಪನ್ಪೆ ತುಲೆ ಜೋಕುಲೆ ಬಾರಿ ಖುಷಿ ಅಜ್ಜಿಲ್ಲ ಬರ್ಪಿನೊಂಡೆ ಮಾತು ಜೋಕುಲೆಲ್ಲ ಬಾರಿ ಖುಷಿ ಇತ್ತೆ ರಜೆ ಅಂತೂ ತಿಗದಲ್ಲ ಜೋಕುಲೆಗೆ ಅಂಚದು ನನ್ನ ಎಲ್ಲ ಗೊಬ್ಬೊಲಿ ಅಂಚ ಒಂಚೂರು ನಾಯ್ಡಪ್ಪ ಗೊಬ್ಬುಗ ಬಂದು ಮತ್ತು ಕುಲ್ಲೆ ಒಂದು ದಾದೆ ಗೊತ್ತುನೆ ಒಂದು ಮನದಾನಿದ ವಿಡಿಯೋ ಒಂದು ನೆಕ್ಸ್ಟ್ ಡೇ ಇತ್ತ ವಿಡಿಯೋ ಒಂದು ಆನೆ ಏನ ಪೂರ ಆಪುಣ್ಣಿಕ್ಲೆ ತೋಜ ಒಂದು ಭೂತ ಮಲ್ಪುನಾನಿದ ಹಾಗೇನು ಮಲ್ಪನಾನಿದ ಒಂದು ವಿಡಿಯೋ ಒಂದು ಕಾಣೆನೆ ಪೂರ ಹೊರದ ಪೂರ ಬೇಲೆ ಮಲ್ತದೆ ಅವಕ್ಕೆ ಜಾಲ ಪೂರ ನೀರು ಪಾತದ ಪೂರ ಆಯ್ ಬೊಕ್ಕ ಮುಲ್ತುಲೆ ಎಂಕಲ್ಲ ಇಲ್ಲದ ಸುತ್ತದ ವಾತಾವರಣ ತುಲೆ ಎಂಚ ಉಂಡು ಮೈಂದು ಜಿಂಜಿ ಪೋತುಲು ಆನಿತು ನಾ ತೋಜನ ನಿಕ್ಲೆ ಫುಲ್ಲು ಅಂತ ಕಾಡ್ದಲ್ಲಕ ಇತ್ತಲು ಈ ಸತಿ ಪೂರ ಗುಡ್ಡೆ ಪೂರ ಮಾರ್ದು ಪೂರಾ ಕಡ್ತದು ಲೆವೆಲ್ ಮಲ್ತದು ಈತೇರು ಏನಕ್ಕಂದು ಗೊತ್ತುಜಿ ಮಾತ್ರ ಈತೆ ನಾಯಿಟ ಒಂಚೂರು ಗೊಬ್ಬುಗ ಏನ ಪೂರ ಮಲ್ಪೆ ತುಲೆ ನಾಯ್ಡ ಗೊಬ್ಬುದಾಂಡೆ ಇತ್ತೆ ಮಧ್ಯಾಹ್ನ ಮಸ್ತ್ ಜನ ಬಿನ್ನೇರು ಬರ್ಪೇರು ಮಧ್ಯಾಹ್ನ ದಾದ ಪಂಡ ಒಂಜಿ 10 ಗಂಟೆ ಹೊತ್ತು ಎಂಕಲ ಇಲ್ಲಾಡು ತಂಬಿಲ ಒಂದು ಪನವ ಕಟ್ರೆಪ್ಪುಡು ಭೂತ ಅಲ್ಪನಂತೆ ಕಾಂಡೆ ಎಂಕಲ ಹೆಂಗೆ ವರ್ಷಲ್ಲ ಪನವ ಕಟ್ರೆಪ್ಪು ನಾಕ್ಲೆ ಮಧ್ಯಾಹ್ನ ಉನಸ್ ಮಲ್ಪುಡತ್ತೆ ಐಕೋಸ್ಕರ ಏನು ಇತ್ತೆ ಕಡಲೆ ಮಣ್ಣೊಲಿ ಬಂತೊಂದಿಲ್ಲ ಎಂಚಿರ್ದು ಕಡಲೆ ಮಣ್ಣೊಲಿ ಈಗ ಕೈಪ್ ಮಂತೊಂದಿಲ್ಲ ಎಂಚಿರ್ದು ಸಾರು ತವತೆದ ಕೊದ್ದೇಲು ರೆಡಿ ಆತನು ಅಂಚದು ಒಂತ ಜಂದ ಮಟ್ಟು ಗಂಡಲ ಅಟಿಲಿ ಎತ್ತಲ ಮಲ್ಪೇನು ಅಂಡ ಬೈಯದ ಪೂರ ಮಸ್ತ್ ಕುಟುಂಬದಕ್ಕೂ ಪೂರ ಸೇರಿದೆ ಪೂರ ಮಲ್ಪನು ಮುಳಿತೆ ಒಂದು ಏನೇ ಪನವದ ಡಬ್ಬಿಂಗ್ ಅಂತ ಉಲ್ಲಾಯಿ ಪೂರ ದೀತಿಯರು ತಿರುಪತಿ ದೇವರನ್ನ ಅಂಚಾದು ಪೂರ ಉಲ್ಲಾಯಿ ಜನ ಪೂರ ಮಸ್ತ್ ಕೈ ಮುಗಿಯೋದಿಲ್ಲರು ಮೂಲಿತ್ತೆ ನನ್ನ ಬೈಯದ ಪೂರ ರೆಡಿ ಮಾಡ್ಕೊಂಡಿರ್ತೀರು ಇನ್ನು ಪೂ ಪರಂದು ಅವು ಪೂರ ಕಂದು ದಿತ್ತೀರು ನಾನು ಏನೈತೆ ನನ್ನ ದೈವದಲ್ಲಿ ಮಾತಾಡ್ತೀನಿ ಏನ ಪೂರ ಓ ದೈವಲ್ ಪೂರ ಉಳ್ಳೇರು ಬಂತು ಅಜಾವೆ ತುಲೆ ಮುಲು ಪೂರ ಕಲ್ಲ ಪೂರ ಬೇಲೆ ಮಂತೊಂದುಲ್ಲೇರು ಅಂತಲೇ ಕೆಲವರು ಪನ್ಪೇರು ಪೆಜ್ಜೆರ ಬಂದು ದೈವ ಬಳಸ್ದಿನ ಗೊದ್ದಲು ಬಂದು ಕೆಲವರಿಗೆ ಪೆಜ್ಜಲಿ ಪನ್ಪೇರು ಆಯ್ತು ಬಾರು ಪೂರ ಒಪ್ಪುರು ಅದೇ ಅವ್ರು ಪೂರ ಆಯ್ತು ದಾದ ಏನಂದು ಗೊತ್ತು ಜಂಕ್ ಅಂಡಲ್ಲ ನಾನು ವೀಡಿಯೋ ಮಾಡ್ತೀನಿ ಕೆಲಸ ಅಜ್ಜ ನೆಟ್ ಒಂದು ಪಾನ್ಕಾಲ ಬಜ್ಜಿಲ್ಲ ಒಂದು ಏನ ಪಲಾವ್ ಕಟ್ಟಿದೆ ಅಂತ ಒಂದು ದಿನ ವರ್ತೆ ಬಂದಿರಲಿ ಒಂದು ದೈವದ ಕುಟುಂಬದ ದೈವಲು ವರ್ತೆ ಬಂದಿರಲಿ ಒಂದು ತುಲೆ ಇಂಚಿ ಸೈಡ್ ಪುನ ಹಿರಿಯಜ್ಜೆ ಅವೆಳದಕ್ಕೆ ಇನ್ಸೈಡ್ ಪುನ ಕಲ್ಲುಟ್ಟಿ ನಡು ಪುನ ಕುಪ್ಪೆಟ್ಟು ಬಂಜರು ಅದಕ್ಕೆ ಸೈಡ್ ಉಂಡು ಮಂತ್ರಿದೆ ಮತ್ತು ಒಂದು ಬೊಕ್ಕ ಗುಡ್ಡೆಡುಳ್ಳರು ಮೊದಲೇ ಬೈಯಡು ಪೂರ ಬೊಂಡ ಬೈಯಗು ಪೂರ ಬೊಂಡ ಬೋಡದೆ ಅಂಚದು ಬೊಂಡ ಕೆತ್ತೊಂದುಲ್ಲೇರು ಬೈಯದ ಪೂರ್ತ ಮತ್ತು ಲೈಟ್ ಪಾರ್ದ ಬೈಯಾಗ ಫುಲ್ ಗಜಿಬಿಜಿ ಪೂರ ಪುಣ ಜನಕುಲು ಉಪ್ಪೇರು ಪಾತಿರ್ನ ಜೋಕುಲು ಒಕುಲು ಮೊಕುಲು ಪೂರ ಉಲ್ಲಾಯಡೆ ಮಾತ್ರ ಸತ್ಯದೇವತೆ ಆಯ್ತು ಪಂಡ್ರೆ ನೆನಪಿ ಜೀನಿಗಳೇ ತೋಜವಿದ್ಲೆ ಒಂದು ಸತ್ಯದೇವತೆ ಅಂಕಲ್ಲ ಉಲ್ಲಾಯಡು ಸತ್ಯದೇವತೆ ಅಂದರೆ ಬೈಯಡು ಸತ್ಯದೇವತೆದನ ಪೂರ ಪೂಜೆ ಹಾಂಡು ಬೈಯಡು ಆಯ್ತಾ ನಾನು ಫಸ್ಟಿಗೂ ಮುಲ್ತು ಹಾಕೊಂಡು ಆಯುರ್ದಕ್ಕೆ ಪೂರ ಅಲ್ಪದ ಪೂರ ಹಾಕೊಂಡು ಕುಲ್ತದೆ ಒಂದು ಏನೋ ಲಾಸ್ಟಲ್ಲಿ ಗುಚ್ಚೊಂತಿನ ಮೊದಲೈತೆ ಬೈಯದು ಪೂರ ರೆಡಿ ಮಾಡ್ತಾರೆ ಕೋರಿ ಕುಟ್ಟಾರಿಗೆ ನಾನು ನಿಕ್ಲೆಗೆ ಅಣ್ಣನ ನಿಕ್ಲೆಗೆ ತೋಜಾವೆಂತಲ್ಲ ಒಂಜೆಂಜಾಯಿನ ಆಪಿನ ಪೂರ ತೋಜ ಒಂದುಲ್ಲೇನು ಮೂಲು ಕೋರಿ ನಾನು ಕೋರಿ ಭುಜಂಕರ ರೆಡಿ ಮಾಡ್ತಂದಿಲ್ಲ
ದೇವಡ ಪೂರ ಪ್ರಾರ್ಥನೆ ಮಲ್ತದು ದೈವಗೂ ಕೋರಿಗೆ ಒಂದು ಪೊಜಂಕೊಂದುಲ್ಲೇರು ಕೋರಿನ ಒಂದು ಎಂಕಲೆಲ್ಲ ಇಲ್ಲಡು ದೈವದ ಇಲ್ಲ ಎನ್ನ ಇಲ್ಲ ದೈವದೇನೇ ಇಲ್ಲ ಏನಿರ್ತಾರೆ ಎಂಕಲೆಗೆ ಒಂದು ತಂಬಿಲ ಆಪಿನ ಪಂಡ ಎಂಕಲೆ ಬಾರಿ ಖುಷಿ ಪಂಡ ಮಸ್ತ್ ಬಿನ್ನೇರು ಬರ್ಪೇರು ಮಸ್ತ್ ಬೇಲೆಲ್ಲ ಬೇಲೆ ಮಲ್ಪರ್ಲ ಅನಿದ ಬಟ್ ಬಾರಿ ಎಂಕಲೆ ಖುಷಿ ಅಟೀಲ್ ಮಲ್ಪುನ ಅವು ಪತ್ತು 2 ದಿನ ದುಂಬೆ ಪೂರ ಎಂಕಲೆ ತಯಾರಿ ಪೂರ ಮಲ್ತೊಂದಿಪ್ಪುವ ಪಂಡ ಎಂಕಲ ದುಂಬೆ ಪಂದಿಪ್ಪು ಎಕ್ಸಾಮ್ ಪೂರ ಅದು ಆಪಿನೇರು ದೊಕ್ಕನೆ ರಜೆ ದೀಪಿನ ಬರ್ತ್ಡೇ ಅಗೇಲ್ ಪೂರ ಮಲ್ಪೋಡು ಬಂದು ಅಂಚದ ಅವೇ ಹೊರ್ತುಗು ದೀದುಪ್ಪೇರು ಅಂಚ ಮಸ್ತ್ ಎಂಕಲೆ ಬಾರಿ ಖುಷಿ ಆ ಹೊರ್ತುಗು ಪಂಡ ದೇ ಪಂಡ ಪೂರ ಶಾಲೆ ಇಪ್ಪುಜಿ ಜೋಕ್ಲೆಗ್ ಅವು ಪೂರ ಒಂದು ಮೂಲ್ತುಲೆ ಒಂದು ಚಾಂಡಿಗುಲ್ಗನ ಕಲ್ಲು ಮಿತ್ತರ್ದು ಕೋರಿ ಕುತ್ಪರೆ ಬೈದಿರುತ್ತೆ ಚಾಂಡಿಗುಲ್ಗೆ ರಾಹುಗುಲ್ಗೆ ಪೂರ ಉಂಡು ರಾಹು ಮುಲ್ಲ ಕೋರಿ ಕೊತ್ತುದು ಕುತ್ಪರೆ ಪೂರ ರೆಡಿ ಮಲ್ದಿರ್ತಲೆ ಕೋರಿ ಕುತ್ತೊಂದುಲ್ಲೇರು ಅಂಚಾದು ಎಂಕಲೆಗ್ ಒಂಜಿ ಮುಲು ಅವಂದೆ ಎಪ್ಪುಂಡು ಏನಾಂಡಲ ಒಂಜಿ ಪಂಚಗಜ್ಜೆ ಆಡು ದೈವಲೆ ಪಂಚಗಜ್ಜೆ ಆಡು ಅವೇಡು ಬೊಕ್ಕ ಏನಾಂಡಲ ಅವು ಒಂದು ಎಲ್ಲ ಬರೊಂದೇ ಇಪ್ಪೇರು ದೈವಲ್ನ ಇಲ್ಲ ಅಂಚನೆ ಎಂಕಲ ಇಲ್ಲದಕ್ಲೆ ಮಾತೆರಲ್ಲ ದೈವಲ್ ಪಂಡ ಎಂಕಲೆ ಬಾರಿ ಒಂಜಿ ಭಯಲ ಬತ್ತಿಲ ಬಾರಿ ಉಂಡು ಅಂಚದು ಏತು ಎಂಕಲು ದೇವಲೆಗ್ಲಾಡು ದೇವರೆಗ್ಲಾತು ಆತೆ ಪೋಡಿ ಎಂಕುಲು ಪಂಡ ಆತು ಮರ್ಯಾದೆ ದೇವಲೆಗೋಸ್ಕರ ಆತು ಮರ್ಯಾದೆ ಎಂಕುಲು ಕೊರ್ಪನೆ ಅಂಚ ಅದು ಇತ್ತೆ ತುಲೆ ಮುಲ್ ಕೋರಿ ಕೂರ ಗೊತ್ತದ ಆತು ನನ ಏನ ಪಂಡ ನನ ಕೋರಿ ತೊಲ್ಲುನನೇ ಒಂಜಿ ಮಲ್ಲ ಸಾಹಸ ದೇ ಪಂಡ ಐಟು ಪೊಂಜೊಲಜ್ಜೆ ಅಂಜೊಲಜ್ಜೆ ಪೂರೆಲ್ಲ ಒಟ್ಟು ಸೇರ್ದು ಕೋರಿ ಮಲ್ಪಡೆ ಯಾನು ಕೋರಿ ಮಲ್ಪುನು ಪಂಡ ಹೆಂಗೆ ಗೊತ್ತಾಯಿನಿ ಮೂಲು ದೈವಲೆಗ್ ಕೋರಿ ಮಲ್ಪುನೆ ದೇ ಎಂಕ ಕೋರಿ ಮಲ್ಪುನಿ ಎಂಚ ಬಂದು ಯಾನು ಕೋರಿಲ ಮಲ್ಪುವೆನ್ ಕೋರಿ ಪಂಡ ಕೋರಿ ಕುತ್ತುದು ಕೊರ್ಂಡ ಅವೇನು ತೊಲ್ಲುದು ಬರ್ತದೆ ಕೋರಿ ಮಲ್ಪರ್ಲ ಗೊತ್ತುಂಡು ಅವು ಗೊತ್ತು ಇದು ಕಲ್ತಿನೇ ಯಾನು ಮೂಲೆ ಎಂಗಲ್ಲ ಇಲ್ಲಡೆ ದೈವದ ಇಲ್ಲಡೆ ಕೋರಿ ಕುತ್ತುದು ಮಲ್ಪುನನೆ ಕಲ್ತಿ ನಾನು ಪಂಡ ಮಸ್ತ್ ಕೋರಿ ಪೇರು ಜನ ಪೂಜೆರಾದಾಗ ಅಂಚ ಅದು ಏನೇ ಮಲ್ಪರೆಗೆ ನಮ್ಮನೆ ಒಂಜಿ ಮಲ್ಪುಗ ಒಂದು ಧೈರ್ಯ ಬಂತದ್ದು ಮಲ್ತುದು ಮತ್ತೆ ಇತ್ತೆ ಬಾರಿ ಸರ್ವೀಸ್ ಆಗ್ಬೋದು ಅಂಚ ಅದು ಮುಲ್ತಿಲ್ಲ ಬೈಯಡು ಪೂರ ಐತೆ ಕೆಲವು ಬಲಸು ಪೂರ ರೆಡಿ ಮಲ್ತದ್ದು ಇತ್ತಿರ್ದಿಲ್ಲ ಪೂರ ದೇವರಿಗೆ ಪೂರ ಅಲಂಕಾರ ಮಾಡ್ತದ್ದು ಪಂಚಗಜ್ಜೆ ಪೂರ ಬಾಡ್ದು ಪೂರ ರೆಡಿ ಆತನು ಈತ ನಾನು ಆಯ್ತೆ ಕೋರಿ ಪೂರ ಮಲ್ಪಿರೋದಿಲ್ಲ ಏನೇನಾಗಿತ್ತೆ ಪೊಂಜಡಗಳು ಪೂರ ನನ್ನ ತೊಲ್ಲರೆ ತೊಲ್ಲುವೇರು ನಾನು ಮುಲ್ಲೈತೆ ನನ್ನ ಪಂಚಗಜ್ಜೆ ಪೂರ ರೆಡಿ ಆತನು ತೊಟ್ಟೆ ಪೂರ ನಾನು ಪೂರ ಜಿಂಜಾ ಅದು ಪೂರ ಕೊರ್ಪೇರು ನನ್ನ ಮಾತೆರೆಗಿಲ್ಲ ಮುಲ್ಲೈತೆ ಕೋರಿ ಕರವ ಒಂದಿಲ್ಲ ಪೂರ ತೊಲ್ಲರೆಗೆ ಪೂರ ಸೇರ್ಬೇರು ಅಂಡ ಕೋರಿ ಮಲ್ಪರೆ ಪಂಡ ಜನ ಕೆಲವರಿಗೆ ಗೊತ್ತಿಪ್ಪುಜಿ ತೊಲ್ಲರೆ ಊರ ಬರ್ಪೇರು ಕೋರಿ ಮಲ್ಪರೆ ಬರ ಗೊತ್ತಿಪ್ಪುಜಿ ಅಂಚದು ಈ ಸತಿ ಮಾತ್ರ ಪೂರ ರಫರ ಪೂರ ಆತನು ರೀಚ್ ಆತನು ತಪ್ಪ ಇತ್ತೆ ನಾನು ಅಂಚನೆ ನಾನು ಇತ್ತೆ ಕೈ ಪೂರ ಮಲ್ತದೆ ಆಗ್ಬೇಕ ಒನಸ್ ಮಲ್ಪುನು ಅಂಚನೆ ಒನಸ್ ಮಲ್ಜೆ ಪುನಃ ಅಂಡ ಬೇಗ ಸ್ಟಾರ್ಟ್ ಆಪುಡು ತಂಬಿಲ ಮಾತ್ರ ಎಂಕಲ ಇಲ್ಲಾಡೆ ಬೇಗ ಮಲ್ಪಿ ಸ್ಟಾರ್ಟ್ ಮಲ್ಪೇರು ಮಣ್ಣ ರಾತ್ರಿ ಲೇಟ್ ಆಪುಂಡು ಬಂದು ಮನದಾನಿ ಬೇಲೆ ಪೊಪ್ಪಿನ ಅಕಲೆ ಮುಕಲೆ ಪೂರ ಪ್ರಾಬ್ಲಮ್ ಆಯ್ತು ಅಲ್ಲಿ ಬಂದಕ್ಕೋಸ್ಕರ ಬೇಗ ಮಲ್ಪುನು ಆಂಡಲ 11 ಗಂಟೆಗೆ ಹಂಚಿ ಆಪುಡು ಮೂಲ್ದಿಲೆ ಪೂರ ಕೈ ಮುಗ್ಗಿ ಉಳ್ಳೇರು ಆಂಡ್ ಇಂಥ ತಂಬಿಲದ ಪೂರ ಆದನ್ನ ಒನಸ ಆಂಡ ಫುಲ್ ವರ್ಷದ ತಂಬಿಲದ ಅನ್ನ ನೆಕ್ಸ್ಟ್ ವರ್ಷ ಕೂಡ ಒಂದು ಮಾತೆರ ಈ ಸತಿ ಮಾತೆರೆಲ್ಲ ಇಲ್ಲಾಡ್ಲ ತಂಬಿಲ ಮಲ್ಪುನನೆ ಒಂದಿತ್ತೆ ಪೊರ್ತು ನಾವು ಸ್ಟಾರ್ಟ್ ಆಪುಂಡು ಅಲ್ಲಿ ಬೂತೋಗು ಎಂಕಲ್ಲ ಇಲ್ಲ ಬೂತೋಗು ಮನೆಯರೆಗೆ ಅಂಚಾದು ಮುಲ್ತುಲೆ ನಾನು ಆಯ್ತು ಗಂಧ ಪ್ರಸಾರ ಗೆತ್ತೊಂದು ನನ್ನ ಒನಸು ಪೂರ ರೆಡಿ ಆತುಂಡು ಒನಸ್ ಮಲ್ತದು ನನ್ನ ಪೋಪೇರು ಅಕ್ಕನಕಲ್ಲ ಇಲ್ಲಾಗ ಮುಳಿತೆ ದೈವಡ ಕೈ ಮುಗಿದು ಗಂಧ ಪ್ರಸಾದ ಕೊರ್ದು ಆ ಅಣ್ಣನ ಈ ಸತಿದ ಬೂತುದ ಪೂರ ತಯಾರಿ ಅಂಚನೆ ಎಲ್ಲ ಚಾನಲ್ಗೆ ಸಪೋರ್ಟ್ ಮಾಡ್ತಂದಿಪ್ಲೆ ಮಾತೆಲ್ಲ ಪಕ್ಕ ಏನ ಪಂಡ ನಾನು ಕೋಲದ ವೀಡಿಯೋಸ್ ಪೂರ ಪಾಡೊಂದಿಪ್ಪೆ ಮುಲ್ತುಲೆ ಕೋರದ ಕೈಪು ಪೂರ ಕೋರದ ಕೈಪ್ದ ಬಾಜನ ಪೂರ ಅಲ್ಪನೆ ಉಂಡು ನಾನು ಪೂರ ಮನದಾನಿ ಪೂರ ರೆಡಿ ಒಂದು ದೆಕ್ಕದು ಪೂರ ಕ್ಲೀನ್ ಮಲ್ತಿಪಿನಿ ಪೂರ ಒನಸ್ ಮಲ್ತೊಂದುಲ್ಲೆ ನಾನು ಒನಸ್ ಮಲ್ತು ಮಾತೆಲ್ಲ ಪೋಪೇರು ಅಂಚನೆ ನಾನು ಎನ್ನ ಈ ಸತ್ತ ಅಗೆಲ್ದ ಬಗ್ಗೆ ಅನ್ನಿಕ್ಲೆ ಪೂರ ತೋಜೆ ಎಂಕಲ್ ಇಲ್ಲ ಡೆಂಚ ಪೂರ ಮಲ್ಪೇರು ಬಂದು ಅಂಚನೆ ಇಂಥ ವ್ಲಾಗ್ನೇ ಅನ್ನಿಡೆಗೆ ಅಡಿ ಹೆಣ್ಣು ಮಲ್ಪೆ ಮಾತೆರಿಲ್ಲ ಬಾಯ್.